ಫ್ರೆಂಡ್ಸುಲು ಎಂಕಲ ಇನಿ ಗುವೆದ ಕೆಸರು ದೆಪ್ಪರೆ. ಹಾ ಪೂರ ನೀರು ಪೂರ ಆಜಾವೊಂದುಲ್ಲೆರ್. ನೀರು ಆಜಾವೊಂದುಲ್ಲೆರ್. ನೀರು ಆಜಿ ನೇರ್ದೊಕ್ಕ ದೆಪ್ಪುನು. ನೀರು ಸುಮಾರು ಉಂಡು. ಏತ್ ಬೊಕ್ಕ ಆಜಿನೊಂದು ಗೊತ್ತಿಜ್ಜಿ. ಎಂಕ್ಲ ಒಂಜಿ ಮದಿಮೆಗ್ಲ ಪೋವರೆಂಡು. ತುಲೆ ನೀರು ಆಜೊಂದು ಬತ್ತಂಡು. ನಾನೈತೆ ಮೀನು ಪೂರ ಕೆಲವು ಉಂಡು. ಮೀನು ಪತ್ತಲ್ಲ ಉಂಡು. ತುಲೆ ಮಿತ್ರದ ಪೂರ ಕುಳುದೇರು ಕೆಸರು ಒಯ್ಪರೆ. ನಾನ ಎಂಕುಲ್ಲ ಇತ್ತೆ ರೆಡಿ ಆಪುನಿ. ಎಂಕ್ಲೆಗ್ ಒಂಜಿ ಮದಿಮೆಗ್ ಪೋವರೆ ಇತ್ತಿನ ಬೇಗ ಬೇಗ ಮುಲ್ಪ ತೂದು ಹೊರ ಪೋಕ. ತುಲೆ ಫ್ರೆಂಡ್ಸ್ ನೀರು ಆಜೊಂದು ಬತ್ತಂಡು. ಮೀನು ತುಲೆ ಮೀನು ಪಿಲಿ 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 ಪನ್ಪುಂಡು. ಮೀನು ಪಿರಿ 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 ಅನ್ಪ ಪೂರ ಕೆಸರು ದೆಪ್ಪೊಡು ಫುಲ್ಲು ಉಂದಾತಂಡು ತುಲೆ ಮಾತ ಮುಚ್ಚ ಜನ ಸುಮಾರು ಉಲ್ಲ ಕೆಸರು ದೆಪ್ಪರೆ. ನನ್ನ ಎರಡು ಮುಗುಡಿ ಮುಗುಡಿ ಉಂಡು. ಎಂಜಿನ ಬಾಲೆ ಅಬ್ಬಕ್ಕ ಮೀನು ಅತ್ತ ಜಾರಂದೆ ಅವೇ ಪೂರ ಬೆಜ್ಜೊಂದುಲ್ಲೇರು. ಅವು ಮಲ್ಲ ಮಲ್ಲ ತಚ್ಪಾಡ ಎಂದಮೆ ಸುಮಾರು ಮಲ್ಲುಂಡು. ಜೋಕ್ಲೆ ಬಾರಿ ಖುಷಿ ಮೀನು ಪತ್ತಾರಂದಿ ನೆಟ್ಟ ತುಲೆ ಸುಮಾರು ಅಂಗಿ ಪೂರ ದೆಪ್ಪರೆ ನಿನ್ನೆ ಕೆಸರ ಆಪುನು. ತುಲೆ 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 ಪತ್ತುನೆ. ಲಕ್ಕನೆ ವಿಶಾಕು ಕಜಾವಲ ಬೂರ್ನು. ತುಲೆ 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 ಮೀನು ಪತ್ತಡಾಕಲಿ ಎತ್ತು ಜನ ಉಲ್ಲೇರು. ಕೆಸರಡು ಕೆಸರಡು ತುಲೆ ಕೆಸರಡು ನೆಟ್ಟು ಪೂರ ಮಲ ಮಲ್ಲ ನೀಪುನು ಬೊಕ್ಕನೆ ತೋಚ್ಪಾವಡತ್ರೆ. ನೆಟ್ಟ ತೈತ ಅತ್ತ ಮಲ ಮಲ್ಲ ಇಪ್ಪುನು. ಅಲ್ಲ ಇಲ್ಲ ಪತ್ತಲೆ ಮಾಮ. ದೇರ್ಪುಲೆ ಈ ಟೈಮು ಕಾಣಾಗ ವಾ ಪಾತ್ರ ತಿಕ್ಕುನೊಂದು ಗೊತ್ತುಜಿ. ಮಾತ ಪಾತ್ರಗಳನ್ನ ಕೊಂತದು ಮಾತೆಟ್ಲ ಮೀನು ಪತ್ತುನ ಗೌಜಿ. ಮೀನು ಒಯ್ಟ್ ಮಿತ್ತಿರ್ದು ಉಂತುನೊಂದು ತೂಪುನ ಗೌಜಿ. ಅಂಚ ಉಪ್ಪು ತೋಡ್ನೇನೆ ಪಾತೊಂದು ಬತ್ತದ ಮುಲ್ಪ ಯೂಸ್ ಮಾಡ್ತೊಂದು. ತಿಂಗ ತಿಕ್ಕ ತಿಂಗ ತಿಕ್ಕ ತಿಂಗ ತಿಕ್ಕ ತಿಕ್ಕ ತಿಂಗ ತಿಕ್ಕ ತಿಕ್ಕ ತಿಂಗ. ಅವೇ ಮೂಲು ಮೇ ಮೂಜಿ ನಾಲು. ನವಲು ನವಲು ಮಲ್ಲ ಮಲ್ಲ. ಎರಡು ಜನ ತೀರ್ಥರ್ದು ಮೆಲ್ಲ ವೈಪುಲೆ ಜೋರ್ ವೈಪ್ ಹೊಡ್ಚಿ. ಏ ಮೆಲ್ಲಯೇ ಮೆಲ್ಲ ಮೆಲ್ಲ ಬರಡ ಮೆಲ್ಲ ಬರಡ ವೈಪುನಾಕ್ಲು ಭಯಂಕರ ಫಾಸ್ಟ್ ಉಲ್ಲೇರು ಮಾರ್ರೆ. ಅಂದು ತುಲೆ ಏತ್ ಜನ ಉಲ್ಲ ಏತ್ ಜನ ಎಂಕಲ ಹೊಸ ಮದಿಮೆ ಅಲ್ಲ ಇಲ್ಲಿ ಹೊಸಾತ್ ಒಂಜಿ ರಡ್ಡು ತಿಂಗಳು ಕರಿನ ಬೊಕ್ಕ ಪರಾತ್. ಎನ್ನ ಮಗಕ್ ಮೀನ್ ತೂರ ಹತ್ರ ಪತ್ತರ ಬಾಡಿಗೆ ಆಪುಂಡು. ಅಲ್ಲ ಅಲ್ಲ ಒಕ್ಕರಿ ಬೆಜ್ಜಾರ ಗುರುವಂತರು. ಅಲ್ಲ ಬಜ್ಜಿ ಇಂದ ಬಜ್ಜಿ ತೊಂಚಿ ಪಾಡ. ತುಲ ಏತ್ ಕೆಸರು ಉಂಡೈಟ್ ಫುಲ್ ಸಾರ್ತಿ ದಿನೇಸಿ. ಮಿಕ್ಕದ ಜನ ಜಾಸ್ತಿ ಉಳ್ಳೇರು. ತುಲೆ ತುಲೆ ಕೆಸರ ದೆಪ್ಪುನೆಟ್ ಬಿಸಿ ಉಳ್ಳೇರು. ಮಾತೆಲ್ಲ ಮಾತೆಲ್ಲ ಒಂಜಿ ಕೇರಿಲ್ಲ ತಿಕ್ಕಂಡು. ಎನ್ನ ಮಗನ ತುಲೆ ಇಂಚಿ ತುಲೆ ಬಂಗಾರು ಇಂಚಿ ತುಲೆ ಇಂಚಿ ಸರಿ ತುಲೆ ಸರಿ ಇಂತೆ ಯಬ್ಬೋ ರಾಮನೇ ಇಂಚಿ ತುಲೆ. ಮುಲ್ಪ ಎಂಕ್ಲ ಅಡಿಗೆ ಪೂರ ಅದು ಅಕ್ಲೆಗ್ ಚಾ ಕೊರಿಯರ ಅಂದ್ ಬತ್ತ. ಎಂಕ್ಲೆಗ್ ಮದಿಮೆಗಲ ಪೋಯರೆ ಇತ್ತಿನಿರ್ದವ್ರ ಐನಾತ್ ಜಲ್ದಿ ಅದು ಬೇಲೆ ಪೂರ ಮಂತುದು ಅಡಿಗೆ ಪೂರ ಮಲ್ತದು ಅಂಚ ಅಕ್ಲೆಗ್ ಚಾ ಕೊರ್ಕಂದು ಎಂಕುಲು ಇತ್ತೆ ಬತ್ತ ಮಸ್ತ್ ಪೊರ್ತು ಉಂತರ್ಲ ಆಯಿಜಿ ಆಂಡ ಒಂಜಿ ನಿಕ್ಲೆಗ್ ಈ ವಿಡಿಯೋ ತೂದನಗ ದಾಯ್ತ ನೆನಪಾಪುಂಡು ಎಂಕ್ ಗೊತ್ತುಜ್ಜಿ ಆಂಡ ಎಂಕ್ ಯಾನ್ ಎಲ್ಲಿ ಎಪ್ಪುನಗದ ನೆನಪಾಪುಂಡು ದಾಯೆ ಪಂಡ ಇತ್ತೆ ಜೋಕುಲು ಪೂರ ಮಲ್ಲ ಮಲ್ಲ ಆಯ ಎಂಕುಲು ಮಲ್ಲ ಮಲ್ಲ ಅದು ಎಂಕ್ಲೆ ಮದಿಮೆ ಆಂಡ್ ಆಂಡ ಯಾನ್ ತೂವೊಂದಿತ್ತಿನ ಜೋಕುಲು ಮಲ್ಲ ಮಲ್ಲ ಅದು ಬೇಲೆ ಮಂತೊಂದು ಪೂರ ಉಲ್ಲೆರ್ ಇತ್ತೆ ಅಂಚ ಎನ್ನ ಮಾಮನಕ್ಲು ಬೇಲೆ ಮಂತೊಂದು ಇಪ್ಪುನಗ ಎಂಕುಲು ಎಲ್ಲಿ ಎತ್ತ ಅಪಗ ಆ ಟೈಮುಡು ಇಂಚೇನೆ ಮಸ್ತ್ ಜನ ಮಾತೆರ್ಲ ಒಂಜಿ ಕೆಸರು ದೆಪ್ಪುನ ಒಂಜಿ ಒಂಜಿ ಮಂತೊಂದಿತ್ತೆ ಎಂಕುಲು ಮಸ್ತ್ ಜನ ಸೇರ್ದು ಮಾಮನಕ್ಲು ಮಾಮಿನಕ್ಲು ಅಂಚ ಪೂರ ತೇರಾಂಡ ಬಿನ್ನೆರ್ ಬತ್ತೆರಂದಾಂಡ ಅಕ್ಲು ಪೂರ ಸೇರ್ಸವೊಂದು ಪೋದು ಎಂಕುಲು ಕೆಸರು ದೆತ್ತೊಂದು ಇತ್ತ ಕೆರೆತ್ತ ಅವು ಒಂಜಿ ಖುಷಿಯೇ ಬೇತೆ ಆ ಖುಷಿರ್ದು ಇಂಚ ಪೋದು ತೋಟೊಡು ಪೋದು ನಮಕ್ ಒಂಜಿ ತಿಂಡಿ ಆವಡ್ ಒಣಸ್ ಆವಡ್ ಚಾಯ್ ಆವಡ್ ಮಲ್ಪುನ ಖುಷಿ ಬೇತೆ ದಾಯ್ತ ಅನ್ಪರ ನಿಗಲು ಅಂಚ ಎನ್ನ ಹಸ್ಬೆಂಡ್ಗಂತೂ ಮಸ್ತ್ ಖುಷಿ ಆತಂಡು ಆರ ತುಲೆ ಆರೆಗ್ ಒಂಜಿ ಟೊಪ್ಪಿಲ ಕೊರ್ತೆರ್ ಆರೆನ್ ಮಸ್ತ್ ತಮಾಸೆಲ ಮಲ್ತೊಂದಿತ್ತೆರ್ ಆ ಟೊಪ್ಪಿ ಕೊರ್ದು ಪಂಡ ಒಂಥರ ಬೇತೆ ರೀತಿ ತೋಜುವೆರ್ ಪಂಡ ಸ್ಟೈಲ್ ಆದ್ ತೋಜುವೆರ್ ಪಂಡದು ಅಂಚ ಆರ್ ಚಳಿ ಆಪುಂಡು ಪಂಡದು ಮಸ್ತ್ ದೂರ ಪೋದು ಕುಲ್ಲುದೆರ್ ಅಲ್ಪ ಅಂಚನೆ ಈ ಖುಷಿಕ್ ಬೆಲೆ ಕಟ್ಟರೆ ಖಂಡಿತವಾದ್ಲ ಸಾಧ್ಯ ಇಜ್ಜಿ ಅಂಚ ಬಾಬೆನ್ ತುಲೆ ಗೈಸ್ ಬೊಕ್ಕ ಇಂದು ಇತ್ತೆದ ವೀಡಿಯೋ ಅತ್ತು ಒಂತೆ ದಿನ ದುಂಬುದ ವೀಡಿಯೋ ದಾಯೆ ಪಂಡ ಪಾಡ್ನಾಗ ಚೂರು ಲೇಟ್ ಆಂಡ್ ಎಡಿಟ್ ಮನ್ಪೆರ್ಲ ಲೇಟ್ ಆಂಡ್ ಅಂಚ ದಾಯೆ ಪಂಡ ಒರಿಯರಿನ ಮೊಬೈಲ್ಡ್ ಒಂತೊಂತೆ ವೀಡಿಯೋ ಇತ್ತಿನ ಇದ್ದಾರ ಅಂಚ ಚೂರು ಎಡಿಟ್ ಮನ್ಪರೆ ಚೂರು ಬಂಗಾಂಡ್ ಆಂಡ ಈ ವೀಡಿಯೋನು ಪೂರ ತುಳಸಿ ಮಂತನೆ ಮಸ್ತ್ ಖುಷಿ ಆಂಡ್ ದಾಯೆ ಪಂಡ ಮಾತ ವೀಡಿಯೋಲ ಬತ್ತುಂಡು ಒಂತೆ ಫಸ್ಟ್ ಫಸ್ಟ್ ಯಾನ್ ವೀಡಿಯೋ ಮಂತೆ ಬೊಕ್ಕ ಸದಾರ್ ನಾಲೆ ಮಂತಲ್ ವೀಡಿಯೋ ಮಸ್ತ್ ಶೋಕ್ ವೀಡಿಯೋ ಮನ್ಪೊಲ ಅಲ್ನಲ ಚಾನಲ್ ಉಂಡು ತುಳಸಿ ವ್ಲಾಗ್ ಇಂಚಿನ ಒಂಜಿ ಚಾನಲ್ ಉಂಡು ಶಾರ್ಟ್ ವೀಡಿಯೋ ಪೂರ ಪಾಡೊಂದು ಇಪ್ಪುವಲ ಅಲ್ ಅಂಚ ಅಲೆಗ್ಲ ಯೂಟ್ಯೂಬರ್ ಆವೊಡು ಮಸ್ತ್ ಆಸೆ ಅಂಚ ಎಂಕ್ ಮಸ್ತ್ ಸಪೋರ್ಟ್ ಇಪ್ಪುವಲ್ ಇಲ್ಲಡೆ ಪೋಂಡ ಮಸ್ತ್ ಖುಷಿ ಅಂಚ ಎಂಕ್ಲೆಗ್ ಇಂಚ ಪೂರ ಇಪ್ಪುಂಡನ ದಾದನೋ ಒಂಜಿ ಖುಷಿ ಅಂಚ ನಿಕ್ಲ ಫ್ಯಾಮಿಲಿಲ ಈ ರೀತಿ ಉಲ್ಲೆರ ಅಂದ್ ಪಂಡದು ಎಂಕ್ ಒಂಜಿ ಕಮೆಂಟ್ಸ್ ಮನ್ಪುಲೆಕ್ಕೆ ಎಂಡ ಮಸ್ತ್ ಜನಕ್ಕೆ ಏನೊಂದು ಇತ್ತೇರು ನಿಕ್ಲು ಮಸ್ತ್ ಜನ ಒಟ್ಟುಗಲರು ತೂನಾಗ ಮಸ್ತ್ ಖುಷಿ ಆಪುಂಡು ಆಂಡ ಕೆಲವರಿಗೆ ಏನೊಂದು ಇಪ್ಪೇರು ನಿಕ್ಲು ವೀಡಿಯೋಗೋಸ್ಕರ ಮಾತ್ರ ಇಂಚ ಇಪ್ಪುನ ಅತ್ ಇಂಚಲ ಪ್ರಾಮಾಣಿಕವಾದಲ ಇಂಚ ಇಪ್ಪುವಾರ ಅಂದ್ ಎಂಕ್ಲು ಮಸ್ತ್ ಮಾತೆರ್ಲ ಒಟ್ಟಿಗೆನೇ ಇಪ್ಪುನೆ ಎನ್ನ ವೀಡಿಯೋಸುಡು ಫೇಕ್ ಅಂದ್ ಒವ್ಲ ಇಜ್ಜಿ ದಯ ಪಂಡ ಮಸ್ತ್ ಎಂಕ್ಲು ಎಂಚ ಇಪ್ಪುವ ಅಂಚನೆ ಯಾನ್ ವೀಡಿಯೋ ಮಂತುದಿಪ್ಪೆ ಆಂಡ ವಾಯ್ಸ್ ಮಾತ್ರ ಯಾನ್ ಕೊರ್ಪೆ ದಯ ಪಂಡ ಅಲ್ಪ ದಾದ ಮಾತ ಎಂಕ್ಲು ಪಾತೆರ್ದಿಪ್ಪುವ ಐಕೋಸ್ಕರ ವಾಯ್ಸ್ ಮಾತ್ರ ಒಂಜಿ ಚೇಂಜಸ್ ಇಪ್ಪುಂಡು ಅಂಚನೆ ಎಂಕುಲು ಚಾ ಪೂರ ಕೊರ್ದು ಬೇಗ ಬೇಗ ಪಿದಾಡ್ದು ಮಾಮಿನಕ್ಲನೊಟ್ಟಿಗೆ ಯಾನ್ಲ ಮದಿಮೆ ಪಿದಾಡಿಯೆ ಪಂಡ ಎನ್ನ ಫ್ರೆಂಡ್ ನಕ್ಲ ಅಣ್ಣ ನಕ್ಲ ಮದಿಮೆ ಅಂಚ ಅಂಚ ಪೋವಂದೆ ಎಂಕ್ ಆವೊಂದೇ ಇಜ್ಜಾಂಡ್ ದಾಯೆ ಪಂಡ ಮಸ್ತ್ ಕ್ಲೋಸ್ ಉಲ್ಲೆರ್ ಎಂಡಾಕ್ಲು ಐಕೋಸ್ಕರ ಮದಿಮೆಗ್ ಪೋಡೆ ಬತ್ತುಂಡು ಅಂಚ ಪೋಯೆ ಮಸ್ತ್ ಖುಷಿ ಆಂಡ್ ಅಕ್ಲೆಗ್ ಅಕ್ಲ್ ಅಲ್ಪ ಪನೊಂದುಲ್ಲೆರ್ ಆತ ದೂರರ್ದ್ ಇಡೆ ಮುಟ ಬತ್ತಾರಾತ ಎಂಕ್ಲ ಮದ್ಮೆಗ್ ಅಂದ್ ಮಸ್ತ್ ಖುಷಿ ಆಂಡ್ ಪಂಡುದು ಅಕ್ಲ್ನ ಪೊಣ್ಣುಲ ಸೂಪರ್ ಕ್ಯೂಟ್ ಆದ್ ಉಲ್ಲೆರ್ ಅಂಚ ಎನ್ನ ಫ್ರೆಂಡ್ ತುಲೆ ತುದ್ದೊಲ್ಲಾಲು ಏನಾರು ತುಲೆ ಮೀನ್ ತುಲೆ ಮೀನ್ ಹೇತ್ ಮೀನ್ ಕೆಲವು ಸೈತ ಇತ್ತೆ ದೊಂಬುಗಾಯಿ ಪಾಪಜು ಐಕ್ಲೆಗೆಲ್ಲ ತಡೆ ಪೂಜೆ ಬಿಚ್ಚೆ ಬೆಚ್ಚೆ ನೀರು ಮಲ್ಲ ಮಲ್ಲ ಉಂಡು ಮುಗುಡು ಮುಗುಡು ಐಟುಂಡು ಮಲ್ಲ ಟೆಟ್ ಅನೈತೆ నేను ಸಜ್ಜಿ ಅನ್ಪರೆಂಡು ಈ ಸಜ್ಜಿ ಅಬೋ ನಿಲ್ಯೋ ತುಲೆ ಕೆರೆತ ಮೀನಿನ ಸಜ್ಜಿ ಮನ್ಪುನ ಸೀನಿಂಚ ಎಂಕು ಗೊತ್ತುಜಿ ಮನ್ಪರೆ ಯಾನು ಮಂತದಲ್ಲ ಇಜ್ಜಿತನೇಟ ರಡ್ಡೆ ಮೀನು ಪತ್ತುನ ಗೌಜಿ ಒಂಜಿ ಕಡೆ ಅಂಡ ಮೀನು ಸಜ್ಜಿ ಮನ್ಪುನ ಗೌಜಿ ಕುಡ ಒಂಜಿ ಕಡೆ ಎಂಕ್ ಐನ್ ಪಜ್ಜಿ ಪಜ್ಜಿ ಮೀನು ಮನ್ಪರಣೆ ಎಂಕ್ ಒಂಥರ ಪೋಡಿಗೆಲ ಆವೊಂದಿತ್ತುಂಡು ದಾಯೆ ಪಂಡ ಎಂಕ್ ಮೀನು ಯಾನ್ ದುಂಬುಡ್ದಿಂಚಿಲ ಪತ್ತರೆ ಪೂರ ಪೋವೊಂದಿತ್ತ ಇಲ್ಲಿ ಜೋಕುಲು ಇಪ್ಪುನಗ ಪೂರ ಅಂಚ ಸಜ್ಜಿ ಮಂತುದು ಇಪ್ಪಂದ್ ಕೆರೆತ ಮೀನು ಪೂರ ಏನ್ ಸಜ್ಜಿ ಮನ್ಪರ್ಲ ಪೋಪುಜಿ ಬೊಕ್ಕ ಏನ್ ತಿನ್ಪುಲ್ನ ಇಜ್ಜಿ ಅಂಚ ಅಂಚ ಬಾವಾಗ ಮತ್ತ ಮಾಮಿಗ್ ಪೂರ ಕರೆಕ್ಟ್ ಆದ್ ಗೊತ್ತುಂಡು ಎಂಚ ಮನ್ಪುನು ಪೂರ ಪಂಡುದು ಅಂಚ ಅಕ್ಲೆ ಎಂಕ್ ಪಂಡುದು ಕೊರ್ನೆರ್ದೊಕ್ಕ ಯಾನ್ ಮೀನು ಸಜ್ಜಿ ಮನ್ಪರೆ ಕುಲ್ಲಿಯೆ ಅಕ್ಲೆಗ್ಲ ಒಂತೆ ಹೆಲ್ಪ್ ಆವೊಡು ಪಂಡುದು ದಾಯೆ ಪಂಡ ಮಸ್ತ್ ಇತ್ತುನೇರ್ದವರ ಅಂಚ ನಿಕ್ಲು ಮುಲ್ಪ ತೂವೊಂದಿಪ್ಪೆರ್. ಜಾರುಂಡು ಜಾರುಂಡು ಇಂಚ ಆಪುಂಡ ಒಂಜಿ ಮೀನ್ ತುಲದಿಂದ. ನೈಸ್. ಇಂಚ ಅಮ್ಮನ ಒಂಜಿ ಕಲರ್, ಇಂಚ ಅಮ್ಮನ ಒಂಜಿ ಕಲರ್. ತುಲ ಏತ್ ಗುಂಡಿ ಆಂಡ್. ಅಂಚನೆ 10 ಗಂಟೆದ ಚಾಯ್ ಹಣ್ಣು ಮಧ್ಯಾಹ್ನದ ವನಸದ ಪರೆ ಯಾನ್ ಇಜ್ಜೆ ಅಂಡ ಮದಿಮೆಗೆ ಪೋದಿತ್ತೆ. ಮದಿಮೆಗೆ ಪೋದು ಬತ್ತದ ಅಕ್ಲೆಗೆ ಚಾಯ್ ಮನ್ಪುನ ಗೌಜಿ. ಚಾಯ್ ಮಂತದ ಚಾಯ ಕೊರಿಯರೆ ಪೋನಾಗ ಒಂಜಿ ಖುಷಿ, ಮಾತೆರೆಗ್ಲ ಒಂಜಿ ಪಾಲು ಕಟ್ಟುನ ಖುಷಿ. ಮಾತೆಲ್ಲ ತಿಂಡಿ ಪೆದ ಪೆದ ತಿನ್ನೊಂದಿತ್ತೆರ್. ಯಾನ್ ಇಲ್ಲಡಿ ಪುನನ ಖಂಡಿತ ದಾಯ್ತಾಂಡಲ ಒಂಜಿ ತಿಂಡಿ ಮಂತುದುವೆ. ಆಂಡ ಇಂಕ ಮದ್ಮೆ ಪೋಯ್ತು ಬತ್ತನೆ ಹಿಡ್ದವರ ಇಂಕ್ ದಾಲ ಮನ್ಪೆರೆ ಆಯ್ಜಿ. ಮದ್ಮೆ ಪೋದು ಬಣ್ಣನೆ ಇಂಕ್ಲು ಲೇಟ್ ಆತನೆ. ಅಂಚ ಬತ್ತದ ತಕ್ಷಣ ಇಂಕ್ಲು ಚಾಪುರ ಮಂತುದು ಕೊರ್ದು ಚಾ ಕೊನೊದು ಕೊರಿಯರೆ ಪೋಯ. ಅಂಚನೆ ಚಾಪರನಾಗ ಒಂತೆ ಅಕ್ಲೆಗ್ ರೆಸ್ಟ್. ಅಂಚ ಅಲ್ಪದ ಮುಲ್ಪದ ಪೂರ ಸ್ಟೋರಿನ ಪಾತೆರೊಂದು ಉಲ್ಲೆರ್, ನಿಕುಲು ತೂವೊಂದಿಪ್ಪರ್. ಈತ್ ಪೂರ ದೆತ್ತದ ನನಲ ನೆಟ್ ಬಾಕಿ ಉಂಡು. ಅಂಚ ಅವೇನ್ ದೆಪ್ಪರೆ ನನ ಚಾ ಪರ್ದು ಮುಲ್ಪ ಚೂರು ರೆಸ್ಟ್ ಪೂರ ಮಂತೊಂದು ಉಲ್ಲೆರ್. ಪಾತೆರೊಂದು ಪತ್ತೊಂದು ನನ ಬಯ್ಯದಲ ಈತೆ ನೇನ್ ಫಿನಿಶ್ ಮನ್ಪೊಡು ಅಂದ್ ಪೂರ ಮಾತೆರ್ಲ ಪಾತೆರೊಂದು ಉಲ್ಲೆರ್. ಅಣ್ಣ ಇಂಚಿ ತುಲೆಗೆ, ಅಣ್ಣ ಅಣ್ಣ ಇಂಚಿ ತುಲೆಗೆ, ಅಣ್ಣ ಮೂಲ್ ತುಲೆ. ಅಂಚ ಚಾಯ ಪೂರ ಪರ್ದು ಇತ್ತೆ ಕೈರ್ದು ಕೈ ಕೈರ್ದು ಕೈ ಕೊನೊಯಿಂದು ಕೆಸರು ದೆಪ್ಪುಗಂದು ಒಂತೆ ಸುಲಭ ಆಪುಂಡು. ಅಪಗ ತಿರ್ತದಕ್ಲೆಗ್ಲ ಕೊರಿಯರೆ ಪತ್ತರೆಂದು ಬಂಗಾರ ಇಜ್ಜಿ ಪಂಡದು ಅಂಚ ಮನ್ಪೆರೆ ಸ್ಟಾರ್ಟ್ ಮಂತೆಗ್. ಅಂಚ ಮನ್ಪುನಾಗ ಒಂಜೇ ಒಂಜಿ ಅಕ್ಕ ವೀಡಿಯೋ ಮನ್ಪು, ಅಕ್ಕ ವೀಡಿಯೋ ಮನ್ಪು, ಎಂಕ್ಲ ವೀಡಿಯೋ ಮನ್ಪು ಉಂದು. ಅಂಚ ಆ ಮೇಟು ಈ ಮೇಟು ಪೂರ ಬತ್ತದ ವೀಡಿಯೋ ಮಂತೊಂದುಲ್ಲೆ. ಇಂದು ಒಂಜಿ ನೆನಪುಗು ಮಾತ್ರ. ಆಂಡ ಮಾತೆರೆಗ್ಲ ಖುಷಿ ಆವಡುಂದೇ ಅತ್ತು. ಆಂಡಲ ಎಂಕ್ಲ ಖುಷಿಗೋಸ್ಕರ ಈ ವೀಡಿಯೋ ಏನ್ ಮಂತನೆ. ದಯ ಪಂಡ ನನ ಏರ್ಲ ಕಮೆಂಟ್ಸ್ ಈತನಟ ಎಂಕ್ ಬ್ಯಾಡ್ ಕಮೆಂಟ್ಸ್ ಪಾಡ್ತಿಜಾರ್. ಆಂಡಲ ನನಲ ಪಾಡೊಡ್ಚಿ ಇಂದ್ ಪಂಡದು ಎನ್ನ ಅಭಿಪ್ರಾಯ. ಮಸ್ತ್ ಪಂಡ ಏತೋ ವರ್ಷ ಆಂಡಲ ಈ ವೀಡಿಯೋ ಪೋವರೆ ಇಜ್ಜಿ. ಐಕೋಸ್ಕರ ಈ ವೀಡಿಯೋ ನೆನಪುಗೋಸ್ಕರ ಮುಲ್ಪ ಮಲ್ತೊಂದುಲ್ಲೆ. ನಿಕ್ಲೆಗ್ ಇಷ್ಟ ಆದಿಪ್ಪುಂದು ಗಿರತೊಂದುಲ್ಲೆ. ತುಲೆ ಮಾತೆಲ್ಲ ಹಾಯ್ ಅನ್ಪ್ಲೆ, ಹಾಯ್ ಅನ್ಪ್ಲೆ. ಆಂಡ ಬೇಲೆ ಇನಿತ ಬೇಲೆ ಅಣ್ಣ, ನಾನು ಎಲ್ಲೆಗ್ ಡ್ಯೂಟಿ ಹಾಕ್ಲಿಕ್ಕೆ.